Hey guys, welcome back to my YouTube channel Shravi Vlogs. Insular Materla Ramadhenve. Ini rajeta last dina ancha ini hostel pondulle elleduka college away hostel away food. Onchuru bejara undu na reddu tingulu illade ittanata fire onchuru bejara undu. Ancha luggage pura pack atantu joiniklige. Battani onchuru tingulu undu and luggage itunu tuli. ನನ್ನ ಹಾಸ್ಟೆಲ್ ಸಣ್ಣ ತೋಡು ರೂಮ್ ಪೂರ ಮಸ್ತ್ ಗಲೀಜಾದಿಪ್ಪು ಪೂರ ಪೋದು ಕ್ಲೀನ್ ಮಾಡ್ಬೋದು ಓಕೆ ಅನ್ನಿಕ್ಲೆಗೆ ಬುಕ್ಕ ತಿಕ್ವೇನ ನಮ್ಮ ನಾಯಿ ಕಿನ್ನಿದಿತ್ತು ನಾವು ನಿಕ್ಲೆಗೆ ಪಂತ ಜಾತೆ ಎನ್ಮ ಕಿನ್ನಿತ್ತಂಡ ಐಟ್ ಆಜಿಲ ಬೊಗ್ಗಿ ರಡ್ಡು ಮಾತ್ರ ಬೊಗ್ಗಿಲೇನು ಕೊರಿಯರು ಒಂಚು ತಿಂಗಳು ಆಂಡು ತೋಜಡ ಅಂಚನೆ ನಮ್ಮ ಟೈಗರ್ಲ ಸೈತಂಡ ಅವಳ ಅವು ಸೈತದ್ದು ರಡ್ಡು ದಿನ ಆಯ್ ಬೊಕ್ಕ ಕಿನ್ನಿದಿತ್ತನು ಅವಕ್ಕೆ ಪ್ರಾಯ ಆದಿತ್ತು ನಂಚ ಸೈತನು ಮಸ್ತ್ ಬೇಜಾರಾಪನು ಬಂಡ ಕಿನ್ನಿಯ ದಿನಸಿ ಮುಲ್ಪನೆ ಇತ್ತನಾತ ಅಂಚೈತೆ ರಡ್ಡು ಕಿನ್ನಿ ಉಂಡು ಮುಲ್ಪ ಅವೇನು ತೋಜಾವಿನ ಕ್ಲಿಪಲ್ಲಿ ಇದು ನಮ್ಮ ಟೈಗರ್ ಏಯ್ ಟೈಗರ್ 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 ಮುಚ್ಚಿತ್ತುಲ್ಲಯ್ಯ ಏಯ್ ಟೈಗರ್ದನೆ ಸೇಮ್ ಕಲರ್ देख कोड़े बेच्च तेली बूर्द अदಕ್ಕೆ पापा चोली पूरा लाकद ನಾವು ತತ್ತದ ಬೂರ್ದನಿ ಐಕ ಅವಕ್ಕೆ ಪಾಪ ಬೇನೆ ಐಕದ ಎಣ್ಣೆ ಪೂರ ಪೂಜ್ಯ ಎಲ್ಲ ಬೇನೆ ತಡೆ ನಿಜ ಇದಾದ ಮನ್ಪುರನು ಗೊತ್ತಂಚಿ ಒಂದು ಬೊಗ್ಗಿದ ಕಲರ್ ಅಂದ್ರೆ ಪಪ್ಪಿನ ಕಲರ್ ಐ ಗಂಡನ ಬೇನೆ ಅಪ್ಪನ ನಿಕ್ಕ ಬೇನೆ ಅಪ್ಪನ ಪಾಪ ಐಕ मस्त चोली लागत से कोडे एಣ್ಣೆ पूरा पूजा इनिला पूजा अंदर बोला पप्पी पोपना बा अनेज्जी अंत समयಕ್ಕೆ ಒಂಚೂರು ಬೇಜಾರ ಒಂದು ಫೋನಾಗ ರಡ್ಡು ತಿಂಗಳು ಮುಲ್ಪನೆ ಇರ್ತದೆ ನಾನು ಎಲ್ಲೆದ್ದಕ್ಕ ಕಾಲೇಜ್ ಅವೇ ಹಾಸ್ಟೆಲ್ ದಾದವಂತ ಇಪ್ಪಡೆ ಆಯ್ತಾ ಅಂಚ ಓಕೆ ಅಂಚ ಎಂಕುಲಿ ತಪ್ಪಿದಾಡುವ ಎಂಕುಲ್ ಪೋನಾಗ ಪುತ್ತೂರಿಗೆ ಅದು ಪೋಯಿನಿ ಅಂಚೆನ್ನ ದುಂಬುದ ಕಾಲೇಜ್ ದೈಟೆ ಪೋಯಿನಿ ವಿವೇಕಾನಂದ ಕಾಲೇಜ್ ಮುಲ್ಪ ಪುರ ತೂನಾಗ ದುಂಬುದ ಪುರ ನೆನಪಪ್ಪನು ಕಾಲೇಜ್ ಡೇಸ್ದ ಪುರ ಅಂಚನೆ ಚಾಪರೆರೆ ಬಂದು KT ಹೋಟೆಲ್ ಕಲ್ಲಡ್ಕ KT ಹೋಟೆಲ್ದಲ್ಲಿ ಪೋಂತಾಯ ಎಂಕುಲು ಕುಡ್ಲಾಗ ಪೋಯರ್ ಇತ್ತು ಅಂಚನೆ ದಕ್ಕೆಗ್ಲ ಪೋದು ಬರ್ಕಂದು ಪ್ಲ್ಯಾನ್ ಅಂತ ಅಂಚೈತೆ ದಕ್ಕೆಗೆ ಪೋಂದುಲ್ಲ ಯಾನ್ ಫಸ್ಟ್ ಟೈಮ್ ಪೋಂದುಲ್ಲ ಇಂಕ ಪೋಡೊಂದು ಮಸ್ತ್ ಮನಸ್ಸಿತ್ತನು ಪಂಡ ಮಸ್ತ್ ವೀಡಿಯೋಸ್ ಪೂರ ತೊಗೊಂಡಿತ್ತೆ ಅಂದಕ್ಕೆದ ಅಂಚ ಅಲ್ಪ ವೆರೈಟಿ ಮೀನು ಪೂರ ಇಪ್ಪುನು ಫ್ರೆಶ್ ಅಂಚ ವೀಡಿಯೋಸ್ ಪೂರ ತೂನಾಗ ಅವರ ಪೋಡು ನೆನದಿತ್ತೆ ಅಂಚ ಇನಿ ಪೋಂದುಲ್ಲ ಎಂಕುಲು वेस्ट समुद्र Disco. ಬಂಗುಡೆನಾ ಅಂಚೆ 5 ರೂಪಾಯಿ ಜಾಸ್ತಿ ಅಂಡದ పోయిన మీను ఎంచిన మీను బాలే మీనా మామూలు
ಹುಚ್ಚಿದ ಲೆಕ್ಕೊಂಡು ಕೊಟ್ಟಿಲ್ಲ ಅವು ವಾಪಸ್ ಸ್ಟಿಚಿಂಗ್ ಮಾಡಿ ಗಾಯ ಸ್ಟಿಚಿಂಗ್ ಕೊಟ್ಟಿಲ್ಲ pura pidai pura popular. Lu pidai popular. Mungkin Cina minu? Oh? Arne. Itu. ಕಂಡೆನ ಅಂದ ಕಾಂಡಾಯಿ ಕಡಲ ಬಾಲೆ ಏತು ಬಂಗುಡೆಗೆ ನಲ್ಪನೆ ನೆನ್ಸಿನ ಡೆಂಜಿಯಾ ಅಲ್ಲ ಡೆಂಜಿ ಅಲ್ಲ ಡೆಂಜಿ ನೆಂಚಿನ ಮೀನು ಬೋಂಡಾಸೆ ಇಂದೊಂದು ಅದೇ ಇಂದು ಮಲ್ಲಸ್ ತೇಡೆನೊಂದು ಕೊಂತಿ ಮೀನು ಒಂದು ತೇಡೆನ ಇಲ್ಲ ಏನು ಬಾಯಿನವರ ತೆತ್ತು ತೋಜಲಿಗೆ ಕೊಂತಿ ಮೀನು ತೆತ್ತು ತೋಜಲಿಗೆ ಕೊಂತಿ ಮೀನು ಅದು ಕೊಂತಿ ಕೊಂತಿ ಮೀನು ಅದು ಎಂಟು ಅವೆಂಜಿನ ಮೀನು ಕಡುವಾಯ ತಕ್ಕೆಗೆ ಬೈದ ಫ್ರೆಶ್ ಮೀನು ಪೂರ ಉಂಟು ಅನಿಸುತ್ತೆ ವೆರೈಟಿ ಮೀನು ಹಿಡೇಮುಟ್ಟ ತುವಂದನ ಮೀನು ಪೂರ ಉಂಟು ಕೆಜಿ ವೆರೈಟಿ ಮೇಲೆ ಇರುವುದು ಅಲ್ಪಡ್ಡೆಂಕುಲು ಕುತ್ತಾರು ಕೊರಗಜ್ಜನಾಡಿ ಬತ್ತ ಎನ್ನ ಕಾಲೇಜ್ ಪೋಪುನ ಸಾದಿ ಅಂಚನೆ ದುಂಬುದ್ದು ಏನೊಂದಿತ್ತ ಕಾಲೇಜ್ ಸ್ಟಾರ್ಟಪ್ ದುಂಬೋರ ಪೋಡು ಬಂದು ಅಂಚ ಪಿದಾಯಿಡ್ಡೆ ವೀಡಿಯೋ ಮಂತೊಂದಿಲ್ಲ ಉಲಾಯಿಡ್ ವೀಡಿಯೋ ಮಂತಾರಲ್ಲ ಅವಡಿಚ್ಚಿ ತುಲೆ ಫುಲ್ ಗಲೀಜು ಉಂಡು ನನ್ನಂದೇನು ಸೆಟ್ ಮನ್ಪೊಡಂಡ ಆತೆ ಬೇಲೆ ಉಂಡು ರೂಮ್ಗೆ ಬತ್ತ ನನ್ನ ಮಸ್ತ್ ಬೇಲೆ ಉಂಟು ಫುಲ್ ಸೆಟ್ ಆವಡು ಆರ್ಡರ್ಸ್ ಎಲ್ಲ ಈ ರೂಮ್ ಪೂರ ಸೆಟ್ ಆವಡು ಅವು ಪೂರ ನನಗೆ ಸಾಕಾದ ಹೋಗ್ಬಿಡು
ಓಕೆ ನಾನು ಈಗ ಬೊಕ್ಕ ತಿಕ್ಕು ಒಂಚೂರು ಕೆಲಸ ಪೂರ ಉಂಡು ಸೆಟ್ಟಿಂಗ್ ಪೂರ ಮನ್ಪೆರುಂಡು 90% ರೂಮ್ ಸೆಟ್ ಮಂತ್ ದಾಂಡು ನನ್ನಲ್ಲಿ ಒಂಚೂರು ಕೆಲಸ ಬಾಕಿ ಉಂಡು ಅವನ್ ನಾನು ಎಲ್ಲೆಗ್ದಿದ್ದೆ ಡಸ್ಟ್ ಎಲರ್ಜಿಲ್ಲ ಸ್ಟಾರ್ಟ್ ಆದ ನಂಚ ನನ್ನ ಏನಂತ ಅಪ್ಪುಜಿ ಕೆಲಸ ಮನ್ಪೆರೆ ಅಂಚ ಎಲ್ಲೆಗ್ದಿದ್ದೆ ಪೂರ ಕೆಲಸ ಬಾಕಿ ಒರಿ ದಿನ ಅಂಚ ಓಕೆ ನಾನು ಫ್ರೆಶ್ ಆದ ರೆಸ್ಟ್ ಮನ್ಪೋಡು ಅದ್ಕೊಂಡು ಪಕ್ಕ ಎಲ್ಲೆದ್ದು ಕಾಲೇಜಿಲ್ಲ ಮಾರ್ನಿಂಗ್ ಬೇಗ ಪೋಡು ಅಂಚ ಓಕೆ ಅಂಚಂಡ ಯಾನಿ ಕಿನ್ನಿಯ ಬ್ಲಾಗನ್ನು ಯಾನಿಡೆಗೆ ಏನು ಮಂತೊಂದುಲ್ಲೆ ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ನೆಕ್ಸ್ಟ್ ಬ್ಲಾಗ್ ಅತ್ತಿಕ್ಕ ಗಾಡಿ ಮತ್ತೆ ಬಾಯ್.